ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ತ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ಇನಿ ಮುಟ್ಟ ಈ ಚಾನಲ್ಡ್ ನಮ್ಮ ಮಸ್ತ್ ಗೀರೋಸ್ ತಟ್ಟಿಲ್ ಮಲ್ತದತೆ. ಕೋರಿದ ಗೀರೋಸ್, ಪಚ್ಚ ಮಸಾಲೆ ಕೋರಿದ ಗೀರೋಸ್, ಮಟನ್ ಗೀರೋಸ್, ಎಟ್ಟಿದ ಗೀರೋಸ್, ಅಂಜಲ್ ಗೀರೋಸ್ ಇಂಚ ಮಸ್ತ್ ಗೀರೋಸ್ ರೆಸಿಪೀಸ್ ಮಲ್ತದ. ಒಂದು ಮಾತ ತುಳು ಭಾಷೆ ಗೀರೋಸ್ ಅಟ್ಟಿಲ್ ಪಂಪಿನ ಪ್ಲೇ ಲಿಸ್ಟ್ ಉಂಡು. ಆ ವಿಡಿಯೋದ ಕೇಳಿಂಡು ತೂವೇರೆ ಮನಸ್ಸೆತ್ತಿನ ತೂವಲಿ ಹಣ ಇನಿತ ಅಟ್ಟಿಲ್ ಮಾತ್ರ ತೆತ್ತಿದ ಗೀರೋಸ್ಟ್ ಭಾರಿ ಒಂಜಿ ಸುಲಭದ ಅಟ್ಟಿಲ್ ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯ ನಮಗೆ ನಮ್ಮಂತೀರಿ ಹೆಂಗ. ಇಂಥ ಅಟ್ಟಿಲ್ಗ ನಮ್ಮ ಒಂಜಿ ಡಜನ್ ತೆತ್ತಿ ಬೇಪದ. ಈ ಅಟ್ಟಿಲ್ಡಿ ಏಕೈಕ ಪುಡಿ ಮಸಾಲೆ ಆದಿತ್ತಿನಂಚಿತ್ತಿನ ಮಂಜಲ್ ಒಂಜಿಲಿ ಚೆಂಚೆಡ್ ಪತ್ತನಾಥ, ಕಾಲಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಮೆತ್ತೆ, ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಬೀರ್ದರಿ, ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಕೊತ್ತಂಬರಿ ಬೀಜ, ಗೆಂತದ ಪದ್ರಾಡ ಬ್ಯಾಡ್ಗಿ ಮುಂಚಿ, ಅರ್ಧ ಕಂಡೆ ಬೆಳ್ಳುಳ್ಳಿ, ಒಗ್ಗರಣೆಗೆ ಒಂಜಿ ಮಲ್ಲ ಚೆಂಚೆಡ್ ಪತ್ತನಾಥ ಬೇಸೊಪ್ಪು, ಕಚ್ಪುತ ರಾವನಗ ಮಿತ್ತಿಡ್ದು ಬೆರ್ಕೆರೆ ಒಂತೆ ಕೊತ್ತಂಬರಿ ತೊಪ್ಪನ ಸಣ್ಣ ಮುರಿದೇವಲ್ಲೇ, ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಪುಣಿಕೆದ ಪುಲಿ, ಆಂಚನೆ ಒಂಜಿಯಲ್ಲಿ ಚೆಂಚೆಡ್ ಪತ್ತನಾಥ ಬೆಲ್ಲ. ಮುಲ್ಪ ಬೆಲ್ಲ ಪಾಡ್ನ ಉದ್ದೇಶ ಪಾಯಸದ ಲಕ್ಕ ಚೀಪೆ ಮಲ್ಪುನಾಥ ಒಂತೆ ರುಚಿನ ಬ್ಯಾಲೆನ್ಸ್ ಮಲ್ಪುನ. ಉಪ್ಪು ರುಚಿಕ್ ತಕ್ಕ ಗೀರೋಸತೆ ಸರಾಗ ನೈ 80 ಗ್ರಾಮ್ಸ್ ತಾತ. ಸುರುಕಾದ ಮಸಾಲೆನ ಪತ್ಪಂಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬಣಲೆ ತುಡ್ದಿಲೆ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಬ್ಯಾಡ್ಗಿ ಮುಂಚಿ ಬಾಡ್ಲೆ ಒಂತೆ ಪೊರ್ತಲ್ಲ ಐಕ್ ಪೊತ್ಪಲೆ. ಐತೆ ಕೊತ್ತಂಬರಿ ಪಾಡ್ಲೆ ಯಾನ್ ಏತ್ ಪಾಡೊಂದುಲ್ಲೆ ಪಂಡ ತೂದು ಅಂದಾಜಿ ಮಲ್ತೊನ್ಲೆ. ನನ್ನ ಮಸಾಲೆ ಒಂಜಾತ್ ಪಾಡುನಿ ಅತ್ ದಾಯಪಂಡ ಮಟನ್ದ ಲಕ್ಕ ಕೋಳ್ದ ಲಕ್ಕ ತೆತ್ತಿ ಮಸಾಲೆ ಒಯ್ತುಂಬು ಜೊತೆ. ಆಂಚನೆ ಮೆತ್ತೆ ಬಾಡ್ಲೆ ಆಂಚನೆ ಬೀರ್ದರೆ ನಮ್ಮ ಬ್ಯಾತೆ ಗೀರೋಸ್ ತಟ್ಟಿದಲ್ಲಕ್ಕ ಇನಿ ಎಡ್ಡೆ ಮುಂಚಿ ಗಲಸೊಂದುಜ್ಜ ದಾಯಪಂಡ ತೆತ್ತಿ ಕಾರಲ ಒಯ್ತೊಂಬ ಜೊತೆ. ಹಣ ಕೆಂಪು ಬಣ್ಣ ಬರಡು ಪಂಡದ ನಮ್ಮ ಬ್ಯಾಡಿಗೆ ಮುಂಚಿ ಮಾತ್ರ ಗಲಸದಿನಿ. ಅಂಚನೆ ಇತ್ತೆ ಬೆಳ್ಳುಳ್ಳಿ ಪಾಡ್ಲೆ, ಬೆಳ್ಳುಳ್ಳಿ ಮಾತ್ರ ಸುರುಟ್ಲ ಪಾಡ್ದೋಲಿ. ಐತೆ ಮಸಾಲೆದ ಕಮ್ಮಿನ ತಿಳ್ಕೊಂಡಿಲ್ಲ. ಘಮ ಘಮ ಬನ್ನಗ ದಾದ ಮಲ್ಪೊಡು ಬಣ್ಣದ ಗೊತ್ತುಂಡತೆ. ಸ್ಟವ್ ಬಂದ್ ಮಲ್ಪೊಡು ಅಂಚಿನೇವಂತೆ ಚಪ್ಪಾರು ಬಿಡೋಡು. ಐತೆ ಮಸಾಲೆ ಚಪ್ಪಾಯ್ಬಕ ಕಡೆಗತ್ತೆ ಆಯ್ಕೆ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ದೆ ತೊಂದ್ರೆ ಆಯ್ತು ಲಾಯ್ಕ್ ಪೊತ್ತು ದೀ ತಿನಂಚಿತ್ತಿನ ಮಸಾಲೆನ ಪಾಡು ಬೋಲೆ. ಐತೆ ಪುಲಿ ಪಾಡ್ಲೆ ಯಾನ್ ಏತ್ ಪಾಡೊಂದುಲ್ಲೆ ಪಂಡ ತೂದು ಅಂದಾಜಿ ಮಲ್ತೊನ್ಲೆ. ಎಟ್ಟಿದ ಗೀರೋಸ್ ತಲಕ್ಕತ್ ಅಂಜಲ್ದ ಗೀರೋಸ್ ತಲಕ್ಕತ್ ನೆಕ್ ಬಾರಿ ಕಡಿಮೆತೆ. ಇತೆ ತೂಲೆ ಮಾರ ಯಾನ್ ಏತ್ ಬೆಲ್ಲ ಪಾಡೊಂದುಲ್ಲೆ ಪಂಡದ. ಇತೆ ಈತ್ ಕಮ್ಮಿ ಪ್ರಮಾಣದ ಬೆಲ್ಲ ಪಾಂಡ ಪಾಯಸದಲ್ಲಕ್ಕ ಆವೆ ಪಕ್ಕ ದಾಯಿಗೆ ನಮ್ಮ ಮಂಡೆ ತಿನ್ ಬರಿಗೆ ಕಮೆಂಟೆಡ್. ಇತೆ ಕಡೆಯವರೆ ಬೊಡುಪುನಾಥ ನೀರು ಗಲಸದ ನಮನೆ ಸಣ್ಣ ಕಡೆಲೆ. ಇತೆ ಗೀರೋಸ್ ಮಲ್ಪೆರೆ ಅವೇ ಬಣಲೆದೆ ತೊನ್ಲೆ ದೆಕ್ ದೀಪಿನ ಅಗತ್ಯ ಇಜ್ಜಿ. ಬಣಲೆಗೊಂತ ಬೆಚ್ಚ ಮುಟ್ಟನಗ ಬೇಸೊಪ್ಪು ಪಾಡ್ಲೆ. ನಮ್ಮ ಬೇಸೊಪ್ಪು ಇತ್ತೇನೆ ಪಾಡ್ನ ಉದ್ದೇಶ ದಾದ ಪಂಡ ನಮ್ಮ ಬೇಸೊಪ್ಪುಡು ಪಸೆತಂಶ ಉಂಡು. ಇತ್ತೆ ಬೇಸೊಪ್ಪುಡಿತ್ನ ಪಸೆತಂಶ ಆಜ ಮುಟ್ಟಲ ಇಂಚಿನೆ ಮಕ್ತಂದುಪ್ಲೆ.
ಮತ್ತು ಬೇಸಪುಡಿತ್ನ ಪಸೆತಂಶ ಆಜೊಂದು ಬನ್ನಾಗ ಸರಾಗ ಪಂಡ ಒಂಜಾತ್ ನೆಯ್ ಮಾಯ್ಪಲೆ ಗೀರೋಸ್ ಮಲ್ಪನಾಗ ನೆಯ್ ಒಂಜಾತ ಪಾಡ್ಜರಡ ರುಚಿ ಬರ್ಪುಜಿ ಅಂಚೆನೆ ನೆಯ್ತ ಬದಲು ಎಣ್ಣೆ ಗಲಸಿ ಎರಡಲ ರುಚಿ ಬರ್ಪುಜಿ. ಇತ್ತೆ ನೆಯ್ ಕರ ಒಂದು ಬನ್ನಾಗ ಒಂತೆ ದುಂಬ ಅರೆದಿನ ಮಸಾಲೆ ಪಾಡ್ಲೆ ಈ ಅಟ್ಟಿಲಿಗೆ ನಿಕ್ಕಲು ನೀರು ತುರತ ಪಾಡುನೇ ಬೊಡ್ಚಿ ದಾಯಪಂಡ ಬಕ್ಕ ಆಜಾವರೆ ಬಾರೆ ಬಂಗಾಪುಣ ಇತ್ತೆ ಅರೆಪದ ಪ್ರಮಾಣದ ಅಂದಾಜಿಗೆ ಉಪ್ಪಾಡ್ಲೆ ಜಾಸ್ತಿ ಪಾಡುನಿ ಬುಡ್ಚಿ ಅಂಚನೆ ಮಂಜಲ್ ಪಾಡ್ಲೆ ಬಕಲ್ ಲಾಯ್ಕ್ ಮಕ್ಲೆ ಐತೆ ಅರೆಪುತಲೆ ನೆಯ್ನಿ ಎಂಚ ಬುಡೊಂದುಂಡು ಪಂಡದು ಐತ ಅರ್ಥ ಅರೆಪು ಬೈದಣು ಪಂಡದು ನನ ತೆತ್ತಿ ಪಾಡೋಲಿ ಇತ್ತೆ ತೆತ್ತಿ ಪಾಡಿ ಬಕ್ಕ ಇಮೇಜ್ ಕಂಡಾ ಬಟ್ಟೆ ಓವರ್ ಎಕ್ಸ್ಪೋಸ್ ಆಂಡತೆ ಇತ್ತೆ ಯಾನ್ ಅಪರ್ಚರ್ ಎಲ್ಲೆ ಮಲ್ಪೆ ಅಂಚನೆ ಸಣ್ಣ ಮೂರ್ದಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪುಲ್ಲ ಇತ್ತೆನೆ ಬಿರ್ಕಲೆ ಅಂಚನೆ ಲಾಯ್ಕ್ ಮಕ್ಳೆ ಇತ್ತೆ ತೆತ್ತಿಗೆ ದಾಲ ಮಸಾಲೆ ಒಯ್ತೊಂದೆ ಪತ್ತೆರೆ ದಾಲ ಇಜ್ಜತೆ ಅಂಚ ಅದು ಜಾಸ್ತಿ ಪೊರ್ತು ದೀಪಿನ ದಾಲ ಅಗತ್ಯ ಇಜ್ಜಿ ಒಂತೆ ಆಜೋಡು ಬಕ ಮಸಾಲೆಡೆ ತೆತ್ತಿ ಲಾಯ್ ಕೋಟ ಆತೆ ಇತ್ತೆ ನಮ್ಮ ತೆತ್ತಿ ಮಸಾಲೆ ಲಾಯ್ ಕೋಟ್ ಆತನ ಸ್ಟವ್ ಬಂದ್ ಮಲ್ತಂದಲ್ಲ ಹೇ ತೆತ್ತಿದ ಗೀರೋಸ್ ತಯಾರಾತಂಡ ಒಂದು ನಿಕ್ಕಲು ಸ್ಟಾರ್ಟರ್ದಲಕ್ಕಲ ಬಲಸೊಲಿ ಅಥವಾ ನುಪ್ಪು ದೊಟ್ಟಾವಡ್ ಚಪಾತಿ ದೊಟ್ಟಾವಡ್ ದೋಸೆ ದೊಟ್ಟಾವಡ್ ಇಡ್ಲಿ ದೊಟ್ಟಾವಡ್ ಬಲಸೊಲಿ ನಿಕ್ಲೆನ ಮಿತ್ತು ಬಿಡ್ತೀನ ಈ ರೆಸಿಪಿ ನಿಕ್ಲು ಇಲ್ಲಡೆ ಖಂಡಿತ ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತಂಡ ಪಂಡದ ನೆಟ್ಟು 100 ಗ್ರಾಮ್ಸ್ಗೆ ಸುಮಾರು 249 ಕಿಲೋ ಕ್ಯಾಲರೀಸ್ ಉಂಡು ಅಂಚನೆ ನಿಕ್ಲೆನ ಕಣ್ಣೆದುಡಿತ್ನ ತಟ್ಟೆಡು 1750 ಕಿಲೋ ಕ್ಯಾಲರೀಸ್ ಉಂಡು ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸಾ ಮಲ್ಪನಾಗ ಬರೀಟೆ ಇತ್ತಿನ ಚಿತ್ತಿನ ಗಂಟೆದ ಜಿನ್ನೆನ ಒತ್ತೆರೆ ಮರೆಪಡೆ ಅಪ್ಪಗ ಏಪ್ಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಾಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೆ ತಿಕ್ಕಂಡು ನಿಕ್ಲೆ ಇಷ್ಟ ಆಯ್ನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ದೋಸ್ತಿ ಆಡ್ಲಡೆ ಶಾಲ ಮಲ್ಪ್ಲೆ